Hi friends, welcome back to my channel. ಬೈಯಾಡು ಜೋಕ್ಲಿಗೆ snacks ready ಮಂತೊಂದುಲ್ಲೆ. ಇತ್ತೆ ವ್ಲಾಗ್ ಶುರು ಮಂತೀನಿ. ಅಂಕ ಪರೋಟ ಫ್ರೈ ಮನ್ಪ ನೆನ್ಪಾಂಡ್, ವ್ಲಾಗ್ ಮಂತುದೊಲಿ ಪಂದ್. ಒಂಜಿ ಪೊಸ ರೆಸಿಪಿ, ಏರೆಗ್ಲ ಬೋಡಿತ್ತಿನ ಟ್ರೈ ಮನ್ಪೊಲಿ, ಐಕೋಸ್ಕರ ವ್ಲಾಗ್ ಮಂತೊಂದುಲ್ಲೆ. ಪ್ಯಾಕೆಟ್ದ ಪರೋಟ ದೆತ್ತೊಂದಿನ ಇತ್ತುಂಡು, ಅವೇನು ಫ್ರೈ ಮಂತುದಿಯೆ. ಅಂಚನೆ ನಮ್ಮ ರಾಣಿನ ರಡ್ಡ್ ತೆತ್ತಿ, ಐಕ್ ನೀರುಳ್ಳಿ, ಟೊಮೆಟೊ, ಮಂಜಲ್ದ ಪೊಡಿ ಬೊಕ ಪೆಪ್ಪರ್ ಪಾಡ್ದೆ. ಬೇತೆ ಬೇತೆ ದಾಲ ಪಾಡ್ದಿಜಿ, ಪೆಪ್ಪರ್ ಪಾಡ್ದಿನಿ. ಚಿಲ್ಲಿ ಪೌಡರ್ ಪೂರ ಪಾಡ್ದಿಜಿ, ಪೆಪ್ಪರ್ ಪಾಡ್ದಿನಿ. ಐನ್ ಫುಲ್ ಮಿಕ್ಸ್ ಮಂತೆ. ಇತ್ತೆ ಪರೋಟನ್ ಫ್ರೈ ಮಂತುದಿತ್ತೆ. ಆ ಫ್ರೈ ಮಂದಿನ ಪರೋಟನ್ ರಡ್ಡ್ ರಡ್ಡ್ ಪೀಸ್ ಮಂತುದೆ. ಇಂಚ ಇಡೀ ಪರೋಟ ಬೊರ್ಚಿ ಪಂದ್ ಅರ್ಧ ಅರ್ಧ ಪರೋಟ ಮನ್ಪುಗ ಪಂದ್. ಇತ್ತೆ ನೆಟ್ಟ ತವಡ್ ಆಮ್ಲೆಟ್ ಮೈತದೆ. ಒಂಜಿ ಸೈಡ್ ಕಾಯಿನಾಗ ಐತ ಮಿತ್ತ್ ಆಮ್ಲೆಟ್ ಒಂದು, ಸಾರಿ, ಪರೋಟ ಕಟ್ ಮಂದಿನ ಪರೋಟನ ದೀವೊಡು. ದೀದ್ ರಡ್ಡ್ ಸೈಡ್ಲ ನಮ ಫ್ರೈ ಮನ್ಪೊಡು. ಆ ಸೈಡ್, ಈ ಸೈಡ್, ಪರೋಟದ ರಡ್ಡ್ ಸೈಡ್ಲ ಕಾಯವೊಡು. ಅಂಚನೆ ಮುಲ್ಪ ಮೂಜಿ ಪೀಸ್ ಪರೋಟದ ಆಮ್ಲೆಟ್, ಪರೋಟ ಆಮ್ಲೆಟ್ ಮಂತುದಿತ್ತೆ. ಉಂದೆನ್ ಇಂಚ ರೋಲ್ ಮನ್ಪೊಡು. ರೋಲ್ ಮನ್ಪುನಗ ಟೊಮೆಟೊ ಸಾಸ್ ಬೊಕ್ಕ ಮಯೋನೀಸ್ ಪೂರ ಪಾಡೊಲಿ ಇತ್ತುಂಡ. ಯಾನ್ ಅವು ಮಾತ ದಾಲ ಪಾಡ್ದಿಜಿ, ಜಸ್ಟ್ ಪರೋಟ ಎಗ್ ರೋಲ್ ಮಂತುದಿಯೆ. ಜೋಕ್ಲೆಗ್ ಉಂದು ರೆಸಿಪಿ ಮಸ್ತ್ ಇಷ್ಟ ಆಂಡ್. ಯಾನ್ ಫಸ್ಟ್ ಟೈಮ್ ಟ್ರೈ ಮಂತಿನಿ. ಇಂಚ ಅಂಟುದಿಪ್ಪುಂಡು, ದಾಲ ಸಪ್ರೇಟ್ ಆಪುಜಿ, ಇಂಚನೆ ಅಂಟುದಿಪ್ಪುಂಡು. ಇಂಚ ರೋಲ್ ಮಂತ್ ಕೊರೊಲಿ ಜೋಕ್ಲೆಗ್. ಉಂದು ಸ್ನಾಕ್ಸ್ಗ್ಲ ಕೊರೊಲಿ, ಚಪಾತಿಗ್ಲ ಇಂಚ ಮಂತ್ ತೂವೊಲಿ. ಎನ್ನ ಜೋಕ್ಲೆಗ್ ಇಷ್ಟ ಆಂಡ್. ರಡ್ಡ್ ಜನಕ್ ಒಂಚೂರು ಬೆಚ್ಚ ಇಪ್ಪುನ ತಿನೊಡು, ಚೌಲಿ ಅವರೆ ಬಲ್ಲಿ. ಯಾನ್ಲ ವರ್ಷಲ ಮೆಹಂದಿಗ್ ಪಿದಾಡ್ನಿ. ಯಕ್ಷತನಕುಲು ರೆಡಿ ಆದ್ ಕಾತೊಂದುಲ್ಲೆರ್ ಎಂಕ್ಲೇನ. ಬಾಯ್ ಚಿನ್ನು. ಬಾಯ್. ಪೈ ಖುಷಿ ಪೈ. ಚಪ್ಪಲ್, ಎನ್ನ ಚಪ್ಪಲ್. ಮೆಹಂದಿ ಇತ್ತಿನ ಯಕ್ಷಿತನ ಮಾಮಿನ ಮಗ ಮಗನ ಪಂಡ ಯಕ್ಷಿತನ ಪೊಪ್ಪನ ಅಕ್ಕನ ಮಗನ. ಒಂದು ನೆಟೆನೆ ಇಲ್ಲು, ಗುರ್ಪ್ರಾಡ ನೂಯಿದಲ್ಪ ಮುಟ್ಟನೆ. ಅಂಚ ಮೋಕ್ಷನಕುಲು ಬತ್ತೆರ್. ಮೋಕ್ಷನಕುಲು ಬತ್ತಿ ಬೊಕ ಎಂಕುಲು ಅಕ್ಲ ಕಾರ್ಡ್ ಬತ್ತೆ ಇಡೆಗ್. ಒಂದು ಮೋಕ್ಷನ ಮಗಲ್ ಲಿಶಿಕಾ. ಅಲೆಗ್ ಖುಷಿಲ ಆಪುಂಡು, ದುಃಖಲ ಆಪುಂಡು. ಅಲ್ ಅಮ್ಮನ್ ನಾಡೊಂದುಲ್ಲಲ್. ಎಮ್ಮೆಟ್ ವರ್ಷನಕುಲು ನೆಟ ಕುಲೊಂದೆರ್, ಲಿಶು, ವರ್ಷು ಮಾತ. ನನ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆವಡಾತ್ರ. ಇತ್ತೆ ಗೇಮ್ಸ್ ಮಾತ ಉಂಡು. ಅಂಚನೆ ಆ್ಯಂಕರಿಂಗ್ ಮನ್ಪರೆ ಜೀವಿತ ಬತ್ತಿತ್ತೆರ್. ಜೀವಿತ ಪಂಡ ಅರ್ನಲ ವ್ಲಾಗ್ಸ್ ಉಂಡು, ಜೀವಿತ ತುಳು ವ್ಲಾಗ್ಸ್. ಆರ್ ಬತ್ತಿತ್ತೆರ್. ವರ್ಷ ಲೆತ್ತೊಂಬರ್ಪುನೆಟ್ ಇಜ್ಜಾಂಡ್, ಆಂಡ ಎಲ್ಲ ಎಕ್ಸಾಮ್ ಇತ್ತುಂಡ ಆಂಡ ಬೇಗ ಬೇಗ ಓದುದು ಮುಗಿತೆ. ಲಾಸ್ಟ್ ಮೂಮೆಂಟ್ ಪಿದಡಿಯ ಎಲ್ಲ. ಮೋಕ್ಷ ಉಲ ಇತ್ತಲ್. ಬಾಲೆನ್ ಎಂಕುಲು ಸಮಾಧಾನ ಮಂತೊಂದಿತ್ತ. ಅಲ್ ಮೆಹಂದಿದ ಅಲ್ಪ ಕಾರ್ಯಕ್ರಮ ಆವೊಂದಿತ್ತುಂಡು, ಮುಹೂರ್ತ. ಅಂಚ ಉಲ ಇಡಿತ್ತೆರ್, ಅಕುಲು ಲೆತ್ತಿತ್ತೆರ್. ಅಂಚ ಬಾಲೆನ್ ಎಂಕುಲು ಸಮಾಧಾನ ಮಂತೊಂದುಲ್ಲ. ಮೊಕುಲು ರಡ್ಡ್ ಜನ ಬಾರಿ ಖುಷಿಟ್ ಉಲ್ಲೆರ್ ಡ್ಯಾನ್ಸ್ ತೂಯೆರೆ. ಇತ್ತೆ ಮೆಹಂದಿ ಕಾರ್ಯಕ್ರಮ ಶುರು. ಇತ್ತೆ ಉಲಾಯಿರ್ದ್ ಪಿದಾಯಿ ಬರ್ಪಿನ ಕಾರ್ಯಕ್ರಮ. ಉಂದು ಯಕ್ಷಿತನ ಫಸ್ಟ್ ಉಲ್ಲೆರ್, ಯಕ್ಷಿತನ ಚಿಕ್ಕಪ್ಪನ ಬೊಡೆದಿ. ಉಂದು ಅವಿನಾಶ್ ಕೈಟ್ ಬತ್ತಾರೆ ಮದಿಮಯನ. ಮದಿಮಯನ ಪುದರ್ ಶೇಖರ್, ಆಂಡ ಇಂಚ ಲೆಪ್ಪುನು ಪೂರ ಸಂದೀಪ್ ಪಂದ್. ಮೆಹಂದಿದ ಕಾರ್ಯಕ್ರಮ ನಮ್ಮ ತುಳುನಾಡುದ ಒಂಜಿ ಬಾರಿ ಶೋಕುದ ಕಾರ್ಯಕ್ರಮ. ತುಳಸಿ ಕಟ್ಟೆಗ್ ಸುತ್ತು ಬತ್ತುದು, ನೆಟ ಮುಹೂರ್ತ ಮಂತುದು, ಬೊಕ್ಕ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುಂಡು. ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಯಿ ಬೊಕ್ಕ ಬೊಕ್ಕ last program dance ಪೂರ ಆಯಿ ಬೊಕ್ಕ ಕುಡ ಮದಿಮಯನ ಸ್ಟೇಜ್ ಲೆತ್ತುದು ಬೊಕ್ಕ ವಿಶ್ ಮನ್ಪರೆ. ಇನಿ ಬರ್ಸ ಮಾತ್ರ ಮಸ್ತ್ ಬರ್ಸ ಬತ್ತಿತ್ತುಂಡು. ಬಯ್ಯಾನಗ 4 ಗಂಟೆಗ್ ಶುರುವಾಯಿನ ಬರ್ಸ 6 ಗಂಟೆ ಮುಟ್ಟಲ ಬರ್ಸ, ಗಾಳಿ, ತೆಡಿಲ್. ಈತ್ ದಿನ ಇಜ್ಜಂದಿನ ಬರ್ಸ ಇನಿ ಸಡನ್ ಬತ್ತುಂಡು. ಜಾಲ್ಗ್ ಮಾತ ಮ್ಯಾಟ್ ಪಾಡ್ದೆರ್, ಆಂಡಲ ಬರ್ಸ ಜೋರು ಬೈದಿನದತ್ರ ಉಂದು ನೀರು ನೀರೇ ಇತ್ತುಂಡು. ಮ್ಯಾಟ್ ಪಾಡ್ನೆಟ್ ಆಂಡ್, ಇಜ್ಜಿಂಡ ನಡಪರೆ ಆತಂದ್. ಫಸ್ಟ್ಗ್ ತುಳಸಿ ಕಟ್ಟೆದಲ್ಪ ಮಾಮಿಲ್ಲ ಮಾಮಲ ಮತ್ ಮದರಿಂಗರ ದೀಯೆರೆ ಶಾಸ್ತ್ರಗ್, ಅಕ್ಲು ಮಾತ್ರ. ಬೊಕ್ಕ ಪೂರ ಸ್ಟೇಜ್ಡ್. ಉಂದೊಂಜಿ ತುಳಸಿ ಕಟ್ಟೆದಲ್ಪ ಒಂಜಿ ಶಾಸ್ತ್ರ ಮನ್ಪರೆ ಉಂಡು. ಆಂಟಿಲ ಮಾಮಲ ಫಸ್ಟ್ಗ್ ಮೆಹಂದಿ ದೀವೊಂದುಲ್ಲೆರ್. ಕೊಟ್ಲಿಕ್ಕೆ ಜೋರು. ಸ್ಟೇಜ್ಗೊರ welcome ಮನ್ಪುನು ಮದಿಮಯನ್. ಬೊಕ್ಕ ಕುಡ ಸ್ಟೇಜ್ಡ್ ಬೇತೆ ಪರ್ಫಾರ್ಮೆನ್ಸ್ ಇಪ್ಪುಂಡು ಜೋಕ್ಲೆನ ಪೂರ. ಅವು ಮಾತ ಆಯಿ ಬೊಕ್ಕ ವಿಶ್ಗ್ ಕುಲ್ಲಾರೆ. ಚೇರ್ ಉಂಡು, ಖಾಲಿ ಉಂಡು. ಸೊ ಬತ್ತನಾಂಚಿನ ಬಂದನಾಗಿ ಒಂಜಿ ರಡ್ಡ್ ಮೋಕೆದ ಪಾತೆರ ಇರ್ನ ಕಡೆ. ಅಮ್ಮ, ಕುರ್ಸು ಸರಿ ಬದ್ಲೆ ಉಂಟು ತುಲ್ಲ. ಖುಷಿಯಾನೆ ಬೊಕ್ಕ ಅಂಚನೆ ಮಾತೆಲ್ಲ ಒಣಸ್ ಮಲ್ತೆ ಬೋಡು. ಬೊಕ್ಕ ಗೇಮ್ಸ್ ಪೂರ ಉಂಡು, ಎಂಜಾಯ್ ಮಲ್ಪೊಡು. ಡ್ಯಾನ್ಸ್ ಎಲ್ಲ ಉಂಡು. ಮಾತೆಲ್ಲ ನಲಿಪೋಡು ಪಕ್ಕ. ವಿಭಾಗನವ ಈತ ನಮ್ಮ ಮಧಿಮಯನೇ ತಿರ್ತುಕೊಳ್ಳೋಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಒಂಜಾಗ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಮಲ್ಲ ಬರಡು. ಸೊ ಇಲ್ಲದ ದಯಮಂತದ ಒಂಜೇನ ಅವೇನು ಪತೊಂದು ಆಡಿಯನ್ಸ್ ನ ಕೈತಲ್ ನಿಖಿಲ್ ಬಲಿಪೋಡು. ದಾದವನ್ ಪರ ಪಂಡ ಪುಕ್ಕೆ ಕೊರ್ಪೆ ಮಾತದ ಕೈಟ್ಲ. ಫಸ್ಟ್ ಪುಕ್ಕೆನವರ ಉರ್ತೊಲ್ಲೆ ಅವತ. ಏರಿಗ್ ಬಾಕಿ ತಿಕ್ಕಣದ ಮಾತಿರಿಗ್ಲಾ? ಎಸ್, ಓಕೆ, ಬರ್ಪೇರಾ? ಎಸ್, 11, 12, ಓಕೆ, 16, 13, 13. ಎಸ್, ತುನಗನೇ ಖುಷಿ ಆಪುಂಡು. ಏತು ಪೊರ್ಲುಡು ಕೊಡ್ತಿರ್ದು ಇಲ್ಲಿ. ಏರ್ ಮಗ ಕೊರ್ನಿ ಧನ್ಯ ಕೋಲೇರು. ಆ మీరు ಏರಿಗೆ ಮತದಾನ? ಮಲಯಾಳಿಯ ಎಂಗ ಭಾಷೆ ಬರ್ಪುಜಿ ಮಲಯಾಳಿ ಅಣ್ಣ ದಾದಾಂಡಿ. ಓಕೆ they three. ಜೋಕ್ಲೆನ ಒಂಜಿ ಗೇಮ್ ಆಂಡ್, ಒಂದು ಸೆಕೆಂಡ್ ಗೇಮು. ಫಸ್ಟ್ ಗೇಮುಡು ಬಲೂನುಗು ಕಿಸ್ ಕೊರಿಯರೆ. ಏತ್ ಕಿಸ್ ಜಾಸ್ತಿ ಇಪ್ಪುಂಡು ಅಕ್ಲೆಗ್ ಫಸ್ಟ್ ಪ್ರೈಸ್ ಇತ್ತೆ. ಎಸ್, ನಿಖಿಲ್ ನಿಖಿಲ ಜೋಕುಲೊಟ್ಟಿಗೆ ಉಂತುಲಿದು ಕೋರ. ನಲ್ಲೆ ತೊಂಪೊಪೆರ್ ವರ್ಷ. ಜೋಕುಲೊಟ್ಟಿಗೆ ಉಂತುಲಿ. ಈರೆನೆಲ್ಲ ತೊಂದು ಬರ್ತೀನಿ, ಈರೆನೆಲ್ಲ ತೊಂದು ಬರ್ತೀನಿ. ಡಾನ್ಸ್ ಎಂತ ಮನ್ಪರೆ. ಇದು, ಜೋಕ್ಲೆನ್ ಎಂತ? ಬತ್ತೊಂದು ಅಕುಲು ಪನ್ಯ ಬೇತೆ ಬೇತೆ ಸ್ಟೈಲ್ ಮನ್ಪರೆ. ಅವರ ಒಟ್ಟಿಗೆ ನಲ್ಪರೆ, ಐದೊಕಟ ಸೊಂಟರ್ ದೀದ್, ಅವರ ಬುಗೆಳ್ಳು ದೀದ್, ಬೇತೆ ಬೇತೆ ಟೈಪ್ ನಲ್ಪರೆ ಇತ್ತಂಡ್. ವರ್ಷಲ ಅವಿನಾಶ್ಲ ಶೋಕ್ ನಲ್ತೇರ್. ನಮ ಇತ್ತೆ ಮೆಹಂದಿ ಮಸ್ತ್ ಗೇಮ್ಸ್ ತೂವೊಂದಿಪ್ಪ ರಿಪೀಟೆಡ್. ಆಂಡ ಒಂದೊಂಜಿ ಪೊಸತ್ ತೂಯಿಲಕ ಆಂಡ್. ಒಂದು ಯಾನ್ ಒಲ್ಲ ತೂದಿಜ್ಜಾಂಡ್ ಒಂದು ಗೇಮ್. ಬೊಕ್ಕ ಈ ನೈಟಿ ಪಾಡ್ನ, ನೈಟಿಡ್ ಬಲೂನ್ಸ್ ದೀಪುನ, ಅವು ಪೂರ ಏಪಲ ಇಪ್ಪುಂಡು ಮಾತ ಕಡೆಟ್ಲ. ರಿಪೀಟೆಡ್ ನಮ ತೂದಿಪ್ಪುವ. ಉಂದು ಒಂಜಿ ಎಂಕ್ ಇಷ್ಟ ಆಂಡ್. ಬೇತೆ ಬೇತೆ ಸ್ಟೈಲ್ಡ್ ಜೋಕ್ಲೆನ್ ತಟ್ಟುದು ಡ್ಯಾನ್ಸ್ ಮನ್ಪರೆ. ಏರ್ ಶೋಕ್ ಮನ್ಪೆರ್ ಅಕ್ಲೆಗ್ ಪ್ರೈಸ್ ಅಂದ್ ಇತ್ತುಂಡು. ಮೂಲು ಮಾತ್ರ ವೋಟ್ ಪಾಡ್ರೆ ಇತ್ತುಂಡು. ಅಂಚ ಏರ್ ಕೈ ಏರೆಗ್ ಜಾಸ್ತಿ ದೇರ್ಪೆರ್ ಅಕ್ಲೆಗ್ ಫಸ್ಟ್ ಪ್ರೈಸ್ ಪೋಪುಂಡು. ಉಂದು ಉಂದೊಂಜಿ ಗೇಮ್ ಶೋಕ್ ಇತ್ತುಂಡು. ಎಡ್ಡೆ ಸಾಂಗ್ ಇತ್ತುಂಡು. ಉಂದು ಬಂದರು ಬಂದರು ಬಾಬಾ ಬಂದರು. ಆಂಡ ಓಲ ಪಾಡ್ಯೆರ್ ಆಪುಜಿ, ಕಾಪಿ ರೈಟ್ ಬರ್ಪುಂಡು ಮ್ಯೂಸಿಕ್ಗ್. ಅಂಚ ಪೂರ ಮ್ಯೂಸಿಕ್ನ್ ಮ್ಯೂಟ್ ಮಂತುದು ಖಾಲಿ ಡ್ಯಾನ್ಸ್ನ್ ಪಾಡೊಂದುಲ್ಲೆ ಯಾನ್. ಐತ ಬೊಕ್ಕ ಜೋಕ್ಲೆನ ಡ್ಯಾನ್ಸ್ ಇತ್ತುಂಡು, ರಡ್ಡ್ ರಡ್ಡ್ ಮೂಜಿ ಪೊಂಜೋಕ್ಲೆನ. ಐದಕ್ಕೊಂದು ಕಸಿನ್ಸ್, ಮದಿಮಯನ ಕಸಿನ್ಸ್, ದೊಡ್ಡಮ್ಮ ಚಿಕ್ಕಮ್ಮನ ಜೋಕುಲು ಮಾತ ಮೊಕ್ಲೆನ ಡ್ಯಾನ್ಸ್ ಇತ್ತುಂಡು. ಶೋಕಾತುಂಡು ಮೊಕ್ಲೆನ ಡ್ಯಾನ್ಸ್ಲ. ಯಾನ್ ವೀಡಿಯೋಸ್ ಮಂದೆ, ಆಂಡ ಪಾಡ್ರೆ ಆಪುಜಿ ಪಂದ್ ಪಾಡೊಂದಿಜ್ಜಿ. ಐಟ್ ಬೊಕ್ಕ ಒಂದೊಂಜಿ ನೈಟಿದ ಗೇಮ್ ಇತ್ತುಂಡು. ನೆಟ್ ಅವಿನಾಶಿಗೆ ಆಯ್ಜಿ ಪಂದ್ ನೈಟಿನ್ ವರ್ಷಗೆ ಪಾಡ್ಪಾಯೆ ಆಯೆ. ಇಜ್ಜಿ ನಾವು ಮಲ್ಲಕ್ಲೆ ಪಾಡ್ದು ಅಕ್ಲ ಅವ್ಲೆ ಬಲೂನ್ ಮಾತ ಜಿಂಜೋನ. ಅವೆನ್ ಮಾತ್ರ ವರ್ಷಗೆ ಪಾಡ್ದು ವರ್ಷಗೆ ಬಲೂನ್ಸ್ ಜಿಂಜಾಯೆ. ಪಾಪ ಮಂತೆ ಪರ್ಫಾರ್ಮೆನ್ಸ್ ವರ್ಷು, ನಾಚಿಗೆ ಆಯ್ಜಿ ಆಯ್ಗ್. ಯಾನ್ ಇನಿ ಸೀದಾ ಬರ್ಪೇನ ದಾನ್ನ ಅಂದ್ ಇಜ್ಜಿ ಮಲ್ತೆ ಲಾಸ್ಟ್ಗೆ. ಜೋಕ್ಲೆಗ್ ಒಂಜಿ ಎಂಜಾಯ್ ಆಪುಂಡು ಮೆಹಂದಿದವ್ಲು. ಇತ್ತೆ ಡೆಡ್ ಗೇಮ್ಸ್ ಪ್ರೋಗ್ರಾಮ್ ಮಾತ ದೀಪೆರ್. ಜೋಕುಲು ಲೆಕ್ಕೋಸ್ಕರನೆ ಪೋಪುನು ಮೆಹಂದಿಗ್, ಪ್ರೋಗ್ರಾಮ್ ಇಪ್ಪುಂಡು, ಗೇಮ್ಸ್ ಇಪ್ಪುಂಡು ಪಂದ್. ವರ್ಷ ತೂಲೆ ಬಾತ್ಕೋಳಿದ ಲೆಕ್ಕ ತೋಜೊಂದುಲ್ಲೆ. ಮಿಡ್ಲೆಡುಲ್ಲೆ ಸೇಮ್ ಬಾತ್ಕೋಳಿ, ಎಲ್ಯ ಬಾತ್ಕೋಳಿ ಲೆಕ್ಕ ತೋಜು. ಬಾತ್ಕೋಳಿ ಅತ್ತ, ಆಸ್ಟ್ರಿಚ್ ಉಂಡತೆ, ಅಂಚ ತೋಜೊಂದುಲ್ಲೆ. ಬರ್ಸ ಆಜರಿಕ ಬತ್ತದ ಕೈದಾಯಿನ ಬೊಕ ಬೈಜಿ. ಪನಿ ಕುರ್ತೊಂದಿತ್ತುಂಡು. ಕೂಡ ಬರ್ಪುಣ ಅದು ಮಾತೆರ್ಗ್ಲ ಟೆನ್ಷನ್ ಇತ್ತುಂಡು. ಆಂಡ ಬತ್ತಿಜಿ ಪುಣ್ಯಗ್. ನನ ಎಂಕುಲ ಫೋಟೋ ದೆತ್ತುದು ವನಸುಗ್ ಪೋಪುನು. ಒರ ಬೈದಿನ ಬಿನ್ನೆರ್ ಒರ ಪೋವಡ್ ಪಂದ್ ಎಂಕುಲು ವೇಟ್ ಮಂತಿನಿ ಲಾಸ್ಟ್ಗ್. ಬೊಕ ಎಂಕುಲ ಫೋಟೋಗ್ ಪೋಪ. ಫೋಟೋಗ್ ಪೋದಾದ್ ಬೊಕ್ಕ ವನಸ್ ಮಲ್ತುದು ಪಿದಾಡುನು ಎಂಕುಲ್ಲ. ಒಂದು ಕಸಿನ್ ನಕುಲು ಮಂದಿನ ಡ್ಯಾನ್ಸ್. ಅಂಚನೆ ಒಂಜಿ ಎಲ್ಲೆ ಇಲ್ಲದ ಕ್ಲಿಪ್ಪಿಂಗ್ಸ್ ಇದೆ. ದೈವ ದೇವೆರ್ ದೇವೆರ್ ಅಲ್ಪ ಒಂದು ಮಧ್ಯಾಹ್ನದ ಕತೆ ಇತ್ತುಂಡು ಆಯ್ತಾ. ಒಂದು ಇಲ್ಲು ಓಡುದಿಲ್ಲು ದುಂಬು ಚೂರು ಚೇಂಜ್ ಇತ್ತು. ನಾವೇನೆ ಚೇಂಜಸ್ ಮಂತುದು ಬಾರಿ ಶೋಕ್ ಮಂತುದೆರ್. ಇತ್ತೆ ನಮಕ್ ಟ್ಯಾರಿಸ್ದ ಇಲ್ಲಡ್, ಸ್ಲ್ಯಾಪದ ಇಲ್ಲಡ್ ಕುಲ್ದು ಕುಲ್ದು ಇಂಚಿನ ಓಡುದಿಲ್ಲು ತೂನ ಖುಷಿ ಆಪುಂಡು. ಉಂದುವೇ ಶೋಕತ ತಂಪತ ಅಂದ್ ಆಪುಂಡು. ಶೆಕೆಕ್ ಶೋಕ್ ಆತುಂಡು. ನೆತ್ತ ಬೇಲೆ ಶೋಕ್ ಆತುಂಡು. ಓಡುದಿಲ್ಲಂದು ಏರ್ಲ ಪನಯೆರ್. ಓಡು ಪಂಡವೆ ಮಾಡದಿಲ್ಲಂದು ಏರ್ಲ ಪನಯೆರ್. ಮುಚ್ಚಿಗೆ ಪೂರ ಮಂತುದು ಇಂಟೀರಿಯರ್ ಲಕ ಕಿಚನ್ ಪೂರ ಬಾರಿ ಶೋಕ್ ಆತುಂಡು. ಕಿಚನ್ಲ ಶೋಕ್ ಆತುಂಡು. ಹಾಲ್ ಹಾಲ್ ಎಲ್ಯ ಇತ್ತುಂಡು ದುಂಬು, ಅವೆನ್ ಉದ್ದ ಮಂತುದು ಬಾರಿ ಶೋಕ್ ಮಂತುದೆರ್. ಇಲ್ಲಿ ಎಂಕ್ಲೆಗ್ ಮಾತೆರ್ಗ್ಲ ಬಾರಿ ಖುಷಿ ಆಂಡ್. ಎಂಕುಲು ಪರತಿಲ್ಲ್ ಇಪ್ಪುನಗ ಒರ ಪೋದಿತ್ತ. ಇತ್ತೆ ಶೋಕ್ ಆತುಂಡು. ಲಾಸ್ಟ್ ಎಂಕುಲು ಮಾಮನಕ್ಲ ಸಾನ ಒಕ್ಕೆಲ್ ಇತ್ತುಂಡು, ಐಕ್ ಬತ್ತಿತ್ತ, ಅಪಗ ಒರ ಪೋದಿತ್ತ. ಉಂದು ಇತ್ತೆ ಮದಿಮೆದಪಗ ಇಲ್ಲುನ್ ಚೇಂಜಸ್ ಮಂತಿನಿ. ಇತ್ತೆ ಮದಿಮೆ ಸ್ಟೇಜ್ಗ್ ಬತ್ತೆರ್. ಮದಿಮೆ ಸ್ಟೇಜ್ಗ್ ಬತ್ತಿ ಬೊಕ್ಕ ನನ ವಿಶ್ ಮನ್ಪುರೆ ಬೈದಿನ ಜನಕುಲು. ಒರ ವಿಶ್ ಮಂತ್ ಪೋಯಿ ಬೊಕ್ಕ ಎಂಕುಲು ಲಾಸ್ಟ್ಗ್ ಪೋಪ. ಜನ ಮಾತ ಕಮ್ಮಿ ಆಯಿ ಬೊಕ್ಕ ಎಂಕುಲ ಫೋಟೋಸ್ಗ್ ಪೋಯ ವಿಶ್ ಮನ್ಪರೆ. ಇತ್ತೆ ಮೋಕ್ಷನಕ್ಲು ವಿಶ್ ಮಂತೊಂದುಲ್ಲೆರ್. ಅಂತ್ ಬೇತೆಕ್ಲೆಡ ಕೊರ್ದಿತ್ತೆ ಮೊಬೈಲ್. ಅಕ್ಲು ಒಂಜಿ ರಡ್ಡ್ ಫೋಟೋ ದೆತ್ತಿತ್ತೆರ್, ಅವೆನ್ ನೆಟ್ ಪಾಡೊಂದುಲ್ಲೆ. ಉಂದು ಜೀವಿತ ಮೇರೆಗ್. ಸನ್ಮಾನ ಮಂತೊಂದುಲ್ಲೆರ್ ಎಡ್ಡೆ ಆಂಕರಿಂಗ್ ಮನ್ಪುವೆರ್ ಎಂಕ್ಲೆಗ್ಲ ಖುಷಿ ಆಂಡ್. ಯಾನ್ಲ ಪಂಡೆ ಇರ್ನ ಸಬ್ಸ್ಕ್ರೈಬರ್ ಯಾನ್ ಪಂದ್ ಖುಷಿ ಆಂಡ್ ಅರೆಗ್. ಕುತ್ತಾರ್ದಾರ್ ಮಸ್ತ್ ಖುಷಿ ಆಂಡ್. ಅಮ್ಮ ಪಪ್ಪ ಮಾತ ಇಜ್ಜಾರೆಗ್ ಆರ್ಲ ಆರ್ನ ಮೆಗ್ಗೆಲ ಇಪ್ಪುನು. ಯಾನ್ಲ ಒಂಜಿ ಫೋಟೋ ತೆತ್ತೆ ಜೀವಿತನೊಟ್ಟಿಗೆ. ಏರಾಂಡಲ ಅರ್ನ ಚಾನಲ್ ತೂತುಜೆರ್ಡ ಒರ ಚಾನಲ್ ತೂದು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಜೀವಿತ ತುಳು ವ್ಲಾಗ್ಸ್ ಪಂದ್. ಎಡ್ಡೆ ಹಾರ್ಡ್ ವರ್ಕ್ ಮನ್ಪುವೆರ್ ಅರೆಗ್ ಸಪೋರ್ಟ್ ಮನ್ಪುಲೆ. ಅಂಚನೆ ನಾನ್ ವೆಜ್ ವನಸ್ ಇತ್ತುಂಡು, ವನಸ್ ಮಲ್ತುದು ಎಂಕುಲ್ಲ ಪಿದಡಿಯ ಇಲ್ಲಡೆ.